ಹಾಯ್ ಹಲೋ ನಮಸ್ತೆ, welcome back to my channel. ನಾವೈತೆ ಕುಡ್ಲಾಗ ಪೋಂದಿಲ್ಲ, ಮೂವಿ ಜೈ ಮೂವಿ ತೂಯರ ಪೋಂದಿಲ್ಲ. ನಮ್ಮ ಲೋಕೇಶ್ ಶೆಟ್ಟಿನ ಹೊಸ ಪಿಕ್ಚರ್ ರಿಲೀಸ್ ಆಗ್ತದೆ, ಅಂಚ ತೂಯರ ಪೋಂದಿಲ್ಲ ಫ್ಯಾಮಿಲಿ ಸಮೇತ. ಮತ್ತು ನಮ್ಮ ಬ್ಲಾಕ್ ತಿಕ್ಕದು ಬೂರ್ದ ಪಡಿಯುಂಡು, ಅದು ಆಪೀಸ್ ಸೈಡ್ ರೋಡ್ ಬ್ಲಾಕ್ ಆತನು, ಸೊ ರೋಡ್ ರಿಪೇರಿ ಆವೊಂದುಂಡು. ಅಂಚ ಅದು ರಡ್ಡ್ ಎನ್ನ ಒಂಜೇ ಸೈಡ್ ಬಿಡ್ತೇರು. ಸೊ ಫುಲ್ ಟ್ರಾಫಿಕ್. ಗಂಟೆ ಆಜಿ ಪತ್ತಾಂಡು ಏಲಾರತ್ತ ಶೋ. ಬಿಗ್ ಬಜಾರ್ ಪೋಂದಿಲ್ಲ, ಭಾರತ್ ಸಿನಿಮಾಸ್ ತೂವಲಿ ಟ್ರಾಫಿಕ್ ಫುಲ್ಲು ಅಡ್ಲ ಒಂಜೇ ಸೈಡ್ ಬಿಡ್ತೇರು ರೋಡು. ಅಂಚ ಅದು ಫುಲ್ಲು ಟ್ರಾಫಿಕ್ ಬೇಲ ಅತ್ತ ಒಂದು ಜಾಕಮ್ ಲಾರಿ ಜಕ ಮಾತೀನಿ ಬತ್ತದು ಅಂಚ ಯಾನ್ನ ಬೇಲ ಒಂದು ನಲ್ಲ ಕಬಾಡಿ ಅವಳ ಇನಿ ಅವಡ. ಅಯ್ಯೋ ದೇವ, ಫುಲ್ ಬ್ಲಾಕ್ ಮಾರ ಮಿತ್ತದ್ದು ಬರ್ಪಿನಾಕ್ಲು ನಂತರದ್ದು ಬರ್ಪಿನಾಕ್ಲು. ಫುಲ್ ಬ್ಲಾಕ್ ಆ ಸೈಡ್. ಮತ್ತು ನಿಕರ್ನ ಕಟ್ಟೆಗೆ ಮುಟ್ಟ ಮುಟ್ಟ ಬರೋದಿಲ್ಲ, ಮತ್ತು ಬ್ಲಾಕ್ ದುಂಡ ನಂತರ ಮುಟ್ಟಲ್ಲ ಅಂತ ಯೋಚನೆ. ಫೈನಲಿ ಮಾಲ್ ಉಂಡ. ಸೊ ನಾನು ಬಾಲಬಕ್ಕ ವೈಫ್ ಪಾರ್ಕಿಂಗ್ ಬಲೆ ಅಲ್ಲಿಗೆ ಒಂದ್ಯಾ ಬರ್ತದೆ. ಹಾಂ ಬಲೆ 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 ನಾನು ಪತ್ತು ಹೋಗ್ತೆ. ಅದೆಪ್ಪು ನಡಕರಿಜ್ಜತೆ ಏತಲಗೆ ಲಗೆ ಲಾಂಗ್ ಟರ್ಮ್ ಇನ್ವೆಸ್ಟರ್ಸ್ ಗಾಗಿ ಶಾರ್ಟ್ ಟರ್ಮ್ Thank you so much. Thanks a lot, thanks a lot. ನಿಮಗೆ thank you time ಬಂದ್ಬಿಟ್ಟು ಬಂದಾಗ ಬರೋಲ್ಲ picture. Thank you, thank you. ಡೇ ನಿಮಿಷ ಜಾಸ್ತಿ ಹೊತ್ತು ಮಾತಾಡೋದಾ? ಓಕೆ, ಎಲ್ಲ ಟೀಮ್ ಉಂಟು. ಸೊ ಎಮ್ ಎಲ್ ಎ sir ಇದ್ದಾರೆ, ಪ್ರೌಡ್ ಇಲ್ಲ. ಚೇತನ್ ಡಿಸೋಜ, ಮನೋಜ್ ಚೇತನ್ ಡಿಸೋಜ, ಹೀರೋಯಿನ್ ಅದಿತಿ ಶೆಟ್ಟಿ. ಸೊ ನಿಮಗೆ thank you ಪಂಡ್ರಿಗೆ ಮಾತ್ರ ಬೈತೀನಿ ನಾನು. ನಮಸ್ಕಾರ. Thank you ಪಂಡ್ರಿಗೆ ಮಾತ್ರ ಬೈತೀನಿ. ದಾಗಿನ ಬಂದಾಗ ಒಂದು ತುಳು ಸಿನಿಮಾ ಪ್ರತಿ ಸಲ ನಮ್ಮ ತುಳು ಸಿನಿಮಾ ಮಲ್ಪನಾಗ ಐಕೆ ಎಡ್ಡೆ ಸಿನಿಮಾ ಮಲ್ಪನಾಗ ನಿಕ್ಲು ಪ್ರತಿ ಒರಿಲ ಬರ್ತದೆ ಗೆಲ್ಲಾದ ಕೊರ್ಪಾರು ಐಕೆ ಏತ್ thanks ಮಂಡಲ ಕಮ್ಮಿ. ಸೊ ಹೆಂಗೆ ಒಂದು ಮರಲು ದಾಗಿನ ಬಂದ ನಮಕ್ ನಮ್ಮ ಭಾಷೆಯೇ ಸಿನಿಮಾ ಮಲ್ಪೋಡು, ನಮ್ಮ ಭಾಷೆಯೇ ಸಿನಿಮಾ ಗೆಲ್ಲೋಡು, ನಮ್ಮ ಭಾಷೆದ ಸಿನಿಮಾಲ ಬೇತೆ ದಿಕ್ಕಿಡ್ಲ ಮಲ್ಲಡು ಬಲ್ಪಡು ಬಂದ್ಬಿಡ ಒಂಚಿನ ಒಂಜಿ ಒಂಜಿ ಹಠ. ಸೊ ಐಕೋಸ್ಕರ ಒಂದು ತುಳು ಸಿನಿಮಾ ನಮ್ಮ ಒಂದು ಕನ್ನಡ ಸಿನಿಮಾದ ಬಜೆಟ್ ಮಾಡೋದು ತುಳು ಸಿನಿಮಾ ಅಂತ. ಬಟ್ ಒಂದು ಎಲ್ಲಿ ಧೈರ್ಯ ಜನಗಳು ಬರುವೇರು ಗೆಂದಾವೇರು ತೂವೇರು. ಸೊ ಪ್ರೀಮಿಯರ್ ಮಾತ್ರ ಮನ ರೆಕಾರ್ಡ್ ಆಗ ಬಟ್ ಕೋಡದ ದಿನ ಒಂದು ಚೂರು we are not that happy. ದಾಗಿನ ಬಂದಾಗ ತುಳು ಸಿನಿಮಾ ಕಂಪೇರ್ ಮಾಡ್ತಾನ ಬಿಗ್ಗೆಸ್ಟ್ ಓಪನಿಂಗ್. ಬಟ್ ನನ್ನ ಬೋರ್ಡ್ ಒಂದು ನಂಗೆ ಆಸೆ ಇತ್ತು, because ಒಂಚೂರು ಮಲ್ಲ ಪಿಕ್ಚರ್ ಅದೇ. ಆಡ ಇನಿ 28 29 show house full ಆತನು. Thank you. Bengaluru ನಾನು 9 ಶೋ ಆಡ್ ಆತನು ಅಂಡ್ ಕುಡ್ಲನ್ನ ಸುಮಾರು ಶೋಸ್ ಆಡ್ ಆತನು. ಸೊ ಎಲ್ಲದ ಬುಕಿಂಗ್ಸ್ ಇನ್ನೂ ಓಪನ್ ಆತನು. ಅಂಡ್ ಒಂದು ತುಳು ಸಿನಿಮಾಗೆ ಸುರುತ ದಿನ ರಡ್ನೇ ದಿನ ಒಂಜಿ ಸಾರದ ನಿಂತು ಶೋ ತಿಕ್ಕು ನಂಚಿನ ಒಂದು ಇತಿಹಾಸ ಅವ್ರು ಸಾಧನೆ. Thank you so much. And ಎಂಗ್ಲಿಗೆ ಒಂಜಿ ಗಟ್ ಫೀಲಿಂಗ್ ಇತ್ತು. ನಾನು 2.25 ವರ್ಷ ಈ ಸಿನಿಮಾ ಕೊಡ್ತೆ ಏತೋ ಸಿನಿಮಾ ಮಲ್ದಿದೆ ಆಯ್ತು ನಡುಟು ಏನ ಸರ್ಕಸ್ ಬರ್ತದೆ 2.25 ವರ್ಷ ಆಂಡ್. ಸೊ ಒಂದು ವಾರ ವರ್ಕೌಟ್ ಆಗಿ ಬಂದ್ಬಿಟ್ಟೆ ನನ್ನ ಲೈಫ್ ಎನ್ನ ಆಗುತ್ತೆ ಎನ್ನ ಟೀಮ್ the life. So ಅಂಚಾದ ನಂಬಿಕೆ ಇತ್ತು ಎಡ್ಡೆ ತುಳು ಸಿನಿಮಾ ನಿಮಗೆ ಮಾತ್ರ ಬರ್ಪಾರಂದು. ಸೊ ನಿಮಗೆ ಮಾತ್ರ ಬೈದಾರೆ ಬಟ್ ಈತ ಬತ್ತಿಲ್ಲ ಯಾವ್ಜಿ because ನಿಗಳ ಬಜೆಟ್ ಭಾರಿ ಉಂಟು. ಅಂಚಾದ ರಿಕ್ವೆಸ್ಟ್ ಕುಡಾಲ ಬರ್ಪುಣ ಕುಡಾಲ ಬರೇ ಆಂಡ ನೀವು ಬರ್ತೀನಿ ಕಾಪಿ ಕಾಟ ಬಲ್ಲ ಕಡೆ ಲೈನ್ಲಿ ಜನ ಕೂತ್ಕೊಂಡು ಅದ್ರ ಕುಡಂಗ 5 ಜನ ಕೂತ್ಕೊಂಡು ಅದ್ರ ಕುಡಂಗ 5 ಜನಕ್ಕೆ ಕೂತ್ಕೊಂಡ್ರೆ ಅದು ಜಾಸ್ತಿ ಬಂದ ಬೇಜಾರಿಜ್ಜಿ. ಅಟ್ಲೀಸ್ಟ್ 5 ಜನಕ್ಕೆ ಪಲ್ಲೆ ಚಿಕ್ಕ ಪಿಕ್ಚರ್ ಅಂತ ಹೇಳೋದಲ್ಲ ಅಷ್ಟೇ. ಸೂಪರ್. ಓಕೆ thank you ಅಣ್ಣ, thank you. So ತುಳುಟ್ಲ ಒಂದು ಕಂಟೆಂಟ್ ಸಿನಿಮಾ ಕೊರನ ನೀವು ಆಕ್ಸೆಪ್ಟ್ ತಗೋಬರುತ್ತೆ ಕಾಮಿಡಿ ದೊಟ್ಟುಗು. ಎಸ್ ಎಸ್ ನಾವು ತುಳು ಬರ್ಪುನಕುಲ್ಲ ಕಾಮಿಡಿ ದೊಟ್ಟುಗು ಒಂದು 8 ಕಥೆ ಕೊರನ ಆಕ್ಸೆಪ್ಟ್ ತಗೋಬರುತ್ತೆ. ಎಸ್ ಜೈ ಬಂದ್ರು ಕೇವಲ ರೂಪೇಶ್ ಶೆಟ್ಟಿ ಒಂದು ಸಿನಿಮಾ ತುಳು ಸಿನಿಮಾ ರಂಗಕ್ಕೆ ಮಲವಲ್ಲ ಕಡೆಟ್ ಥಿಯೇಟರ್ ಒದಗಾವನ ಅಂಚಿನ ಒಂದು ಸಿನಿಮಾ ಇಂದು ಗೆಂದ್ರನಾಡ ತುಳು ಸಿನಿಮಾ ಮಲ್ಪನ ಪ್ರತಿ ಒರಿಯಗಲ ಮಲ್ಲರ ಸಿನಿಮಾ ಮಲ್ಪನ ಕನ್ನ ತೂಪುನ ಅಂಚಿನ ದಿನ ಕೈತಲ್ ಬರ್ಕೊಂಡು. Thank you so much. Emotional ಜಾಸ್ತಿ ಮಾಡ್ತಾರೆ. ಎಂಗ್ನ 5 ಜಾಗದ ಪಕ್ಕದ ಪಟ್ಟ ಬೋರ್ಡು 50 ಸೆನ್ಸ್ ಕಾವಡು ಅಂಡ್ ಭೋಜನದ ಬಗ್ಗೆ ಪನ್ನೊಡೆ ಇಲ್ಲಿ ಗೊತ್ತೇ ಸರ್ ಬೈದಿರೋದು. ಸೊ ಆರೆ ತುಳು ಏರು ಮಾತ್ರ ಕಲಾವಿದರು ಮೇರೆ ಒಂಚೂರು ಡಿಫ್ರೆಂಟ್ ಗಾಯಕನ್ ಪನ್ನಾಗ ಆರೇ ಮತ್ತು ಸಪೋರ್ಟ್ ವಸ್ತು ಇದ್ದಿರಮಲ್ಲ ಆಂಡ ಆರು ಅರ್ನ ಮೋಕೆ ನೇಪಾಳ ಜಾಸ್ತಿ ಕೊರೊಂದು ಭೋಜನ ಈರ್ ಪಲ್ಲೆ ಮೊಗಲ ಮೋಕೆ ಗೀರ್ದಾದ ಬರೋದು 2 ಪಾತ್ರ ಇಂಗ್ಲೆಂಡ್ ಮೋಕೆ ಮಲ್ಪನ ಎಂಗ್ಲ ಅಭಿಮಾನಿ ದೇವರ ನಕಲು ನೀವು ಪೂರ ತುಳು ಭಾಷೆಗೆ ತುಳು ನಾಟಕಗಳು ಪಿಕ್ಚರ್ ನಾವಡೆ ಪ್ರತಿ ಬರಿಲ್ಲಪ್ಪ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲು ಮಾತ್ರ ಮೋಕೆ ಮಲ್ಪನ ಎಂಕಲ ಭಾಗ್ಯ ಯೋಗ ದಾಪನಗ ರೂಪೇಶ್ ಒಂಜಿ ವ್ಯಕ್ತಿ ಅದರೊಳಗೆ ಮಲ್ಲ ಶಕ್ತಿ ಉಂಟು. ದಾಪನಗ ಆತ್ತ ಮೋಕೆ ಮಲ್ಪ ತುಳು ಭಾಷೆನ ತುಳು ಫಿಲ್ಮು ಆ ವಿಜಿ ಈತ್ ಎಲ್ಲಿರ್ದು ಈತ್ ಪುದರ್ಗಳನ್ನ ಆಯಪೇಜಿನ ಬಂಗ ಎತ್ತು ಆಯನ ಪರಿಶ್ರಮ ಎತ್ತು ಆಯಪ ಕುಡ್ತಿನ ಎತ್ತು ಆತ ಸಾಧನೆ ಮಂದಿ ಆತ ಪ್ರಯತ್ನ ಮಂದಿ ಈತ ಎತ್ತರ ಬಳಿ ಹೊಡೆದಂಗ ಆಂಡಲ ಅವೇ ಸಿಂಪಲ್ ಸಿಟಿ ದೇವರದೇಟು ಈ ಆ ದುಂಬದ ರೂಪೇಶ್ ತುಯಿನ 10-20 ವರ್ಷ ದುಂಬು ತುಯಿ ರೂಪೇಶ್ ಎಂಚಲ್ಲಿ ಅಂಚಿರಲ್ಲಿ ದಪನ ಆಯೆ ಜನಕ್ಕೆಲ್ಲ ಸಂಪಾದನೆ ಮಂದಿನ ಪ್ರೀತಿ ಮಾತ್ರ ಅವು ಸತ್ಯ ಇದು ದಯಮಾಡಿ ಮಾತ್ರ ಕುಟುಂಬ ಸಮೇತರಾದ ನಿಖಲ ಒಂದು 5 ಜನಕ್ಕೆ ಬಂದೆ 5 ಜನಕ್ಕೆ ಬಂದೆ ದಾಯನ ಯಾನ್ 5 ಸಾವಿರದ ಪಕ್ಕದ ಇದು ಸೋತರದಲ್ಲಿ ಗೆಂದೋಡೆ ಲ್ಯಾಬಲ್ಲಿ ಗೆಂದು ಅಂದ ನಡತೆ ಪಿಕ್ಚರ್ ಪುಟ ಬಲ್ಪನ ಪ್ಲಾನ್ ಮಾಡ್ಕೊಂಡು ರೂಪೇಶ್ ನಡತೆ ಪಿಕ್ಚರ್ ಓ ಅಲ್ಲ ಮಾತ್ರ ನಡೀತಿದ್ದಾರೆ. ಈಗಲ ಪ್ರೀತಿ ಆಶೀರ್ವಾದ ಫಲಪಡ ಇದೊಟ್ಟಿಗೆ ಅಂದ್ರೆ ಖುಷಿದಾರ ಬಂದಾಗ ನಮ್ಮ ತುಳುನಾಡಿನ ಹೆಮ್ಮೆ ಅದು ಸುನಿಲ್ ಶೆಟ್ಟಿ ಆರೋಗ್ಯ ಖುಷಿ ಆಗುವುದು. ನಮ್ಮ ಅಣ್ಣಂಚಿನ ಅದ್ಭುತವಾಗಿದೆ ಕಲಾವಿದ ಅಂಜಿನ ಅನ್ನು ನಮ್ಮ ಅನ್ನ ದೇವನ 2 ಜನ ನಮ್ಮ ತುಳುನಾಡದ ಒಂದು ಆಸ್ತಿ. ದೇವನ ತಮಿಳು ತೆಲುಗು ಪಿಕ್ಚರ್ ಒಂದು ರೀತಿ ಸಿಂಪಲ್ ಅಲ್ಲ ತಿನ್ನ ಖುಷಿ ಆಗುವುದು. ನಮ್ಮ ತುಳುನಾಡದ ಅಂಜಿನ ಸುನಿಲ್ ಈಕೆಯಲ್ಲಿ ತುಳು ಆ ವ್ಯಕ್ತಿಯ ಇಂಚ ಒಂದು ಭಯಂಕರ ಒಂದು ವಿಶೇಷವಾದ ಶಕ್ತಿ ಯಾರು ಅಂತ ಹೇಳ್ಕೊಂಡು ಇಡೀ ಎಂಗಲ ಈ ಈ ಪಿಕ್ಚರ್ಗೆ ಜೈ ಪಿಕ್ಚರ್ಗೆ ಸ್ಫೂರ್ತಿ ಏನಿಗೆ ಸುನಿಲ್ ಶೆಟ್ಲ ಮಕ್ಕ ಅನ್ನ ರಾಜಣ್ಣ ಅದು ಬರ್ತೀನಿ. ಈ ಫಲ ಬರ್ತದೆ ಬೇರೆ ಮಾತ್ರ ಚಿತ್ರ ಸಕ್ಸಸ್ ಆಗೋದಕ್ಕೆ ಮಾತ್ರ ಬರ್ತದೆ ಪಿಕ್ಚರ್ ಹೋಗಿ ಪಲ್ಲೆ ಪ್ಲೀಸ್ ನಿಮಗೆ ಆಶೀರ್ವಾದ. ನಮಸ್ಕಾರ. Thank you. ಅಂದರೆ ಪ್ರಶಾಂತ್ ಮಾರ್ವ ಸರ್ ಎ ಹಾಸ್ಪಿಟಲ್ನ ಮುಖ್ಯಸ್ಥರು ಸರ್ thank you ಅವೇ ಈರು ಫ್ರೀ ಮಾಡ್ತಾ ಬರ್ತಾರೆ ಬಂದು ಮಾತಾ ಬರ್ತಾರೆ ಅಂತ thank you ಇದು ಅಕೇರಿಗೆ ನಂಗೊಂದು ವಿಡಿಯೋ ಮಾತಾ ಬೋಡೋದು ವಿಡಿಯೋ ಅಂತ ಓಕೆ ನೀವು ಸೌಂಡ್ ಮಾತಾ ಬರೋದು ಯಾವ್ದೇ ಕಾಮಿಡಿ ಜೊತೆ ನಾವೆಲ್ಲ ಪರಕ್ಕೆ ತುಂಬ ಬೇಪಲ್ಲ ವರ್ಷದ ನನಗೆ ಬರೋಣ ಸೌಂಡ್ ಬರೋಣ ಓಕೆ ಹೇಳಿ ಹೇಳಿ ಮಾತಾಡ ಓಕೆ ಈಗ 3 2 1 ಕಾಮಿಡಿ ಜೊತೆ ಆಕ್ಷನ್ ಜೊತೆ ಸೆಂಟಿಮೆಂಟ್ಸ್ ಜೊತೆ ಸ್ಟೋರಿ ಜೊತೆ ಅಂಚಾಯನ ಇತ್ತ ಒಟ್ಟು 20 ಸೆಕೆಂಡ್ ಕಂಟಿನ್ಯೂ ಸೌಂಡ್ ಕೊಡೋದು ಅಂಚಾಯನ ಜೈ ಪಿಕ್ಚರ್ ಅಂಚತ್ನ ಗ್ಯಾರಂಟಿ ಬಂದಾರೆ ಕಾಸು ಕೊಟ್ಟು picture thank you so much love you all thank you ಶೋಕಿತ್ತಂಡೆ ಶೋಕಿತ್ತಂಡೆ ಏತ್ ಶೋಕಿತ್ತಂಡೆ ಲವ್ you ಅಂಚ ಪದ್ಯವು ಪದ್ಯ ಹ್ಞೂ ಅಂಚನೆ ಹ್ಞೂ ಶೋಕಿತ್ತನೆ ಪಿಕ್ಚರೇ ಹಾಂ ತೀಯಾರೆ ಪಿಕ್ಚರ್ ತೀಯಾರೆ ಬುಲ್ತಾರೆ ಅಂಜ. ಹಾಯ್ ಹಲೋ ನಮಸ್ತೆ ತುಯ್ಯಾರ ನಿಕ್ಲು ವೀಡಿಯೋ ಪೂರ. ಸೊ ನಮ್ಮ ಮೂವಿಗೆ ಪೋದು ಬತ್ತೀನಿ ಗಂಟೆ 10:40. ಸೊ ಪಿಕ್ಚರ್ ಮಾತ್ರ ಸೂಪರ್ ಆತನ ಮಾತ್ರ ಎಡ್ಡೆ ಆತನ ಪಕ್ಕಡೆ ವೀಡಿಯೋಗೋಸ್ಕರ ಅಂದತ್ತೆ ಮೂವಿ ಮಾತ್ರ ಟಾಪ್ ಆತಂಡೆ ಒಂಜಿ ತೂವಲಿ ದಾಯೆ ಕಾಮಿಡಿ ಕಾಮಿಡಿ ಎತ್ತನೆ ಸ್ಟೋರಿಗೆ ಸ್ಟೋರಿಲಿ ಎತ್ತನೆ ಒಂಜಿ ಅಂಚನೆ ಒಂಜಿ ನಮ್ಮ ಐದು ಮಾತೆರ್ಲ ಹೆಚ್ಚ ನಮ್ಮ ಒಂಜಿ ತುಳುನಾಡದ ಮೂವಿ. ಸೊ ವರ ಪೋದು ತೂವಲಿ ಹೊರಲ್ಲ ತೂವಲಿ ಫ್ಯಾಮಿಲಿ ದೊಟ್ಟಿಗೆ ಪೋದು ತೂವಲಿ ಫ್ಯಾಮಿಲಿ ದೊಟ್ಟಿಗೆ ಕುಲ್ಲು ತೂಪ್ನ ಓ ಇದ್ರದ ಒಂಜಿ ಡಬಲ್ ಮೀನಿಂಗ್ ಕಾಮಿಡಿ ಇಜ್ಜಿ ಅತ್ತಂಡ ನಾನ್ ಸೆನ್ಸ್ ಕಾಮಿಡಿ ದಾಲಜ್ಜಿ ಎಡ್ಡೆ ಕಾಮಿಡಿ ಅಂಜಿ ಎಡ್ಡೆ ಸ್ಟೋರಿ ಅಂಚನೆ ಬೆಸ್ಟ್ ಆ್ಯಕ್ಟಿಂಗ್ ಆ್ಯಕ್ಟಿಂಗ್ ಮಾತ್ರ ಟಾಪ್ ಆತನೆ ಮಾತೆರ್ನಲ್ಲ ಬೊಕ್ಕ ಫೈಟ್ ಸೀನ್ ಸುನೀಲ್ ಸರ್ನ ಫೈಟ್ ಸೀನ್ ಸೂಪರ್ ಆದನ ಮಾತ್ರ. ಸೊ ಒಂಜಿ ಎಡ್ಡೆ ಆತನ ಮಾತೆರ್ಲ ಪೋದು ತೂಲೆ ನಾನಲ್ಲ ಪನ್ನೊಂದು ಈ ವಿಡಿಯೋನ ಎಂಡ್ ಮಂತೊಂದಿಲ್ಲ. ಜೈ.